ದಕ್ಷಿಣ ಕನ್ನಡ ಜಿಲ್ಲೆದ ಇತಿಹಾಸ ಪ್ರಸಿದ್ಧ ಶ್ರೀ ಕಟೀಲು ದುರ್ಗಾಪರಮೇಶ್ವರಿ ಅಪ್ಪನ ಸನ್ನಿಧಿಡು ವರ್ಷಾದಿ ಉಚ್ಚೇದ ಸಂಭ್ರಮ ನೆತ್ತಸಲಾದ ವಿಶೇಷ ಧಾರ್ಮಿಕ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕ್ಷೇತ್ರಡು ಬಾರಿ ಪೊರ್ಲುಡು ಸಾಗಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾರ್ಣಿಕದ ದೇವಲ್ಯಡು ಉಂಜಾಯಿನ ಶ್ರೀ ಕಟೀಲು ದುರ್ಗಾಪರಮೇಶ್ವರಿ ಸನ್ನಿಧಾನಡು ವರ್ಷಾದಿದ ಸಂಭ್ರಮ ಏಪ್ರಿಲ್ 13 ನಡೆತೊಂದಿತ್ತದು. ಪ್ರತಿದಿನಾಲ ವಿಶೇಷ ಧಾರ್ಮಿಕ ಕಾರ್ಯಕ್ರಮ ನಡೆತೊಂದುಂಡು. ಬ್ರಹ್ಮರಥೋತ್ಸವ ಕಾರ್ಯಕ್ರಮ ನಡೆತದು. ಭಕ್ತರು ಉಚ್ಚೇಡು ಪಾಲ್ಪಡೆದು ಅಪ್ಪನ ಕೃಪೆಗೆ ಪಾತ್ರರಾಯರು. ಭಕ್ತರು ಸಿಬ್ಬಂದಿಲು ಆಡಳಿತ ಮಂಡಳದ ಸದಸ್ಯರು ಈ ಪೊರ್ತುಡು ಅಲ್ಪ ಸೇರ್ದಿತ್ತದು. ಸಾಂಸ್ಕೃತಿಕ ಕಾರ್ಯಕ್ರಮಲು ಬಾರಿ ಪೊರ್ಲುಡು ನಡೆತದ.